ಪಂಡ ಈ ಭೂತಕೋಲ ಕಟ್ಟುನಕುಲು ನಿರ್ದಿಷ್ಟ ಜನಾಂಗದಲ್ಲಿ ಪಂಡ ಮಾತೆರ್ಲ ಹಿಂಗೆ ಕಟ್ಟೆರೆ ಆಪುಜಿ. ರಿಷಬ್ ಶೆಟ್ರು ನಮ್ಮ ಶೆಟ್ರುಲ ಒಂಜಿ ಭೂತ ಕಟ್ಟುನಂಡ ಈ ಮಾತೆರೆಲ್ಲ ರೈಸದೇರ್ನು ಪನೊಲಿ ಎಂಕ್ಲು ಪಂಡ ಎಲ್ಲಿ ಇರ್ತಿತ್ತು ಭೂತ ಅಂಡ ಅರ್ನ ಭೂತ ಅಂತನಾಗ ಅವ್ಲು ಅವರ ಅಬ್ಬರದು ನಂಗೆ ಅವರ ಮೈ ಜುಮ್ ಅನ್ಪುಂಡು. ಇನಿ ಮಾರನೇ ಲಾಸ್ಟ್ ದಿನ ಯಾನ್ ಇನ್ನೊಂದಿತ್ತೆ ಪಿಲಿ ವೇಷ ಪೂರ ಬರ್ಪುಜ ದಾದನ ಈ ಸರ್ತಿ ಪಂಡ ಮರ ಕೋಡೆ ಮುಟ್ಟ ಬೈದಿನಿ ಹೆಚ್ಚಿ ಉಂದುತುಲೆ ಲಾಸ್ಟ್ ದಾನಿ ಒಂಜಿ ರಡ್ಡ್ ಸಿಂಹೋಲು ಬೈದ ದುಂಪುರ ಸಿಂಹ ಕರಡಿ ಪಿಲಿ ಮಸ್ತ್ ಬರೊಂದಿತ್ತು ನೋಡಿ ಇತ್ತೆ ಈ ಬರ್ಸ ಪೂರ ಬರೊಂದು ಹಿಡ್ದಾರ ಅಕ್ಲು ಇಂಚಿ ಬರ್ಪುಲ್ನ ಇಜ್ಜೆರ್ ಅವುಲು ಬತ್ತದವ್ಲು ತುಲೆ ದೇವಸ್ಥಾನದವ್ಲು ಅಂತ ನಲಿತೊಂದು ಉಲ್ಲೆರ್ ನೆಕ್ಸ್ಟ್ ಇಲ್ಲಗ್ಲ ಬೈದೆರ್ ಅಕ್ಲು ಇಲ್ಲಡ್ ನಲಿಪುನೆನ್ ಒಂಚೂರು ತೊಯ್ಪ ನಿಕ್ಲೆ ನಿಕಲ್ನ ಇಲ್ಲಗ್ಲ ಬೈದೆರ್ ಈ ಸರ್ತಿ ಪಲ್ಲೆ ಪಂಡ ಪೇಟೆಲೆಡ್ ಪೂರ ಅಂದಂಡ ಅವುಲು ಸಾದಿ ಸಾದಿಡ್ ಬರ್ಪ್ ಬರೊಂದು ಉಪ್ಪುವೆರ್ ಅತ್ತ ಪೂರ ವೇಷ ಎಲ್ಲ ಬರೊಂದು ಪೂರ ಕೃಷ್ಣನ ವೇಷ ಎಲ್ಲ ಪಾಡೊಂದು ಬರೊಂದಿತ್ತೆರ್ ಕೊಳಲು ಉರಿತೊಂದು ಪೂರ ಇತ್ತೆ ಪೂರ ಆತ್ ಉಂದು ಇಜ್ಜಿ ಕೆಲವೆರ್ ಪೂರ ಪೇಟೆಲೆಡ್ ಪೂರ ಪೋಪೆರ್ ನಮ್ಮಂಚಿ ಪೂರ ಆತ್ ಕಮ್ಮಿ ತುಲೆ ಮೂಲು ಮೊಕುಲು ದೇವಸ್ಥಾನದವ್ಲು ನಲಿತೊಂದು ಉಲ್ಲೆರ್ ಮಸ್ತ್ ಜನ ಬೈದೆರ್ ಅಕ್ಲು ಒಂತೆ ತುಲೆ ಇತ್ತೆ ರಡ್ಡ್ ಸಿಮ್ಮೋಲು ಇತ್ತ ಒಂಜಿ ಮಂಜಲ್ ಬೊಲ್ದುಲ ಬೊಕ ಒರಿ ವೇಷ ಪಾಡೊಂದಿತ್ತಿ ಒಂಜಿ ನರಮನೆನ ಮುಖವಾಡ ಪೂರ ದೀದ್ ಒಂಥರ ಸುಲಭ ಆಪುಂಡು ನಿನ್ನ ಕಾಲದಲ್ಲಿ ವೇಷ ಪಾಡೊಂದಿಜ್ಜಿ ಪಿಲಿತ್ತಂದನ ಒಂಚೂರು ಪಾಡೊಡತ್ತ ಮೀಕ್ ಪೂರ ಐಕ್ ಪಾಡೊಂದು ಇತ್ತೆ ಸುಲಭ ಆಪುಂಡು ಖಾಲಿ ಮೇಲ್ಗ್ ಒಂಜಿ ನೆನ್ ಪಾಡೊಂಡಾಂಡ್ ತರೆಕ್ ಒಂಜಿ ಮುಖವಾಡ ದಿನ್ನಾಂಡ್ ರಗಳೆ ಇಚ್ಚಿ ಭಾರಿ ನಲ್ತೊಂದುಲ್ಲೆರ್ ತುಲೆ ಮಾರನೇ ಮಿದಾನಿ ನಮ್ಮಲ್ಪ ದುರ್ಗಾ ನಮಸ್ಕಾರ ಪೂಜೆ ಮಾತ್ರ ಅವೆನ್ ಯಾನ್ ಪಾಡ್ದೆ ಆಲ್ರೆಡಿ ತೂವಂದಿನಕ್ಲು ದಯಮಲ್ತ ಅವೆನ್ ತೂಲೆ ಅಲ್ಪ ಪಂಡ ದೇವಸ್ಥಾನಡ್ ಒಂಜಿ ದುರ್ಗಾ ನಮಸ್ಕಾರ ಪೂಜೆ ಮಲ್ಪುವೆರ್ ಬೊಕ ಆಯುಧ ಪೂಜೆ ಮಲ್ಪುನ ಅತ್ತಿ ಬೊಕ ದುಂಬಂದಂಡ ಪೂರ ಭಜನೆ ಪೂರ ಇತ್ತುಂಡು ಒಂಜಿ ಒರ್ಂಬ ದಿನಲ ಭಜನೆ ಇತ್ತುಂಡು ಬೇತೆ ಬೇತೆಕ್ಲು ಭಜನೆ ಪಂಡ ಒಂಜೊಂಜಿ ದಿನ ಒರಿ ಒರಿ ಮಲ್ತೊಂದು ಇತ್ತೆರ್ ಐಟ್ ಬೊಕ್ಕ ಈ ಬ್ರಹ್ಮಕಲಶ ಪೂರ ಆಯಿನೆಡ್ ಬೊಕ್ಕ ಅವು ಒಂಜೆ ದಿನಕ್ಕಾತ್ ದುಂಬು ಊರ್ದಕ್ಲು ಪೂರ ವೇಷ ಪಾಡ್ನಗ ಫಸ್ಟ್ ಬತ್ತ್ ದೇವಸ್ಥಾನದ ನಲ್ತೊಂದು ಇತ್ತೆರ್ ಇತ್ತೆದಗ್ಲಿ ಪೂರ ಅವು ಗೊತ್ತು ಪೂಜೆ ಅತ ಅಂಚ ಪಂಡುಂಡ ಮಾತ್ರ ಬತ್ತ್ ನಲ್ತುದು ಪೋಪೆರ್ ದೇವೆರ್ನಲ್ಪ ಒಂಜಿ ನಲ್ತ್ ಪೋಂಡ ಎಡ್ಡೆ ತುಲಿ ನೆಟೆ ಬರೊಂದುಲ್ಲೆರ್ ನಮ್ಮ ಇಲ್ಲಗ್ ಆಮೇತ ಇಲ್ಲಡ್ ಪೂರ ನಲ್ತುದು ಪೂರ ಆಂಡ್ ತೋಜುಂಡು ಇಲ್ಲ ಬರ್ಪುನ ಎಣ್ಣೆ ತೋಜಾದ್ ಕರಡಿ ಎಡ್ಡೆ ನಲಿಪೊಡು ಭಯಂಕರ ಪಿಲಿಕ್ಕಲು ಒರಿಜಿನಲ್ ಸಿಮ್ಮುಲೆನ್ ತುಲೆಗೆ ಅದ್ವಿನ್ ತುಲೆ ಮುಲ್ ತಿರ್ಗೊಂದುಲ್ಲೆ ಭಾರಿ ಖುಷಿ ಆಪುಂಡು ಇಂಚ ಮಲ್ಪೆರೆ ಪೂರ ಹಾಗೆ ಅವ್ಲು ಗೊಬ್ಬೆರೆ ಇರ್ಲೆ ಇತ್ತೆ ದಸರಾ ರಜೆ ಆಗಿ ಎಂಕ್ಲು ಒಂಜಿ ಫಸ್ಟ್ ಕ್ಲಾಸ್ ಪಿಕ್ಚರ್ ತೂದು ಬೈದ ಕಾಂತಾರ ಅಂದ್ ಪಿ ವಿ ಆರ್ ಡ್. ಹಾಯ್, ಈ ನಮ್ಮ ಕಾಂತಾರ ಪಿಕ್ಚರ್ದ ಬಗ್ಗೆ ಒಂಚೂರು ಪಾತೆರದ. ಕಾಂತಾರ ಅಂದ್ ಫಸ್ಟ್ ಬನ್ನಗ ಯಾನ್ ಎನ್ನುದಿನ ಭೂತ ಕಟ್ಟುನಾಯನ ಪುದರ್ ಪಂಡ ಎಂಕಲ್ನ ಅವ್ಲು ಪೂರ ಕಾಂತು ಬಾಡು ಇಂಚ ಪೂರ ಪುದರ್ ಉಂಡು. ಕಾಂತಾರ ಭೂತದ ನಡ್ದಾರ ಭೂತ ಕಟ್ಟುನಾಯನ ಪುದರ್ ಎನ್ನುದಿತ್ತು. ಆಂಡ ಬೊಕ್ಕ ಪಕ್ಕ ನೆನಪಂಡು ಕಾಂತಾರ ನಂಕ್ ಕುಮಾರವ್ಯಾಸ ಒಂಜಿ ಕಾಲೇಜ್ ಪೋನಗ ಪಾಠ ಬರ್ಪುಂಡತ್ತೆ ಧರ್ಮರಾಯ ಅರ್ಜುನಡ ಕಾಂತಾರ ರಾಜ್ಯದ ಸಿರಿಯೇ ಸಾಕೆ ಮಗೆ ಅಪ್ಪ ಕಾಂತಾರ ಪಂಡ ಕಾಡುದ ರಾಜ್ಯದ ಸಿರಿ ಎಂಕ್ ನಂಕ್ ಯಾವು ನಂಕ್ ಬೇತೆ ರಾಜ್ಯದ ಪೂರ ಬುಡ್ಚಿ ಅವು ಪೂರ ವಿಷ ಸರ್ಪದ ಲೆಕ್ಕ ಅಂಚಿನ ಪೂರ ಕತೆ ಬರ್ಪುಂಡು ಐಟ್. ಅಪ್ಪ ಎಂಕ್ ಗೊತ್ತಾಂಡ್ ಅವು ಕಾಂತಾರ ಪಂಡ ಕಾಡು ಬೊಕ ಐಟ್ಲ ಉಂಡತ್ತ ಮಿಸ್ಟೀರಿಯಸ್ ಫಾರೆಸ್ಟ್ ಅಂದ್ ಅಂಚ ಒಂಥರ ಉಂದುವೇ ಡಿಫ್ರೆಂಟ್ ಆದುಂಡು. ಬೊಕ್ಕ ಒಂಜಿ ನಿಕುಲು ಗಮನಿಸುವರ ಇಜ್ಜ ಕಾಂತಾರ ಪನ್ಪುನ ಪುದರ್ಡ್ ಅವ್ಲು ಅನುಸ್ವರ ಅಂ ಕಾಮ್ ಬರ್ಪುಂಡತ್ತೆ ಐಟ್ ಗಗ್ಗರದ ಒಂಜಿ ಚಿತ್ರ ಉಂಡು. ಗಗ್ಗರ ಪಂಡ ಕತೆತ್ತ ಉದ್ದೊಗ್ಲ ಒಂಜಿ ಗಗ್ಗರದನೆ ಸೌಂಡ್ ನಂಕ್ ಕೇಂಡು ಪಂಡ ಭೂತದ ಒಂಜಿ ದಾದನ ಒಂಜಿ ನೆಟ್ಟ್ ಉಂಡು ಪನ್ಪುನ ಒಂಜಿ ಸ್ಪಷ್ಟ ಆಪುಂಡು. ಅಂಚ ಎಂಕ್ ಒಂಥರ ಇಂಟ್ರೆಸ್ಟ್ ಆಂಡ್. ಬೊಕ ಜೋಕುಲು ಟೀಸರ್ ತೋಜಪಾಯೆರ್. ಟೀಸರ್ ದಾದ ಪಂಡ ಎಂಕ್ ಲಾಸ್ಟ್ ಪಂಡ ಒಂಜರೆ ನಿಮಿಷದ ಟೀಸರ್ ಐಟ್ ಲಾಸ್ಟ್ಗ್ ಒಂಜಿ ಉಂದು ಎಂಚಿನ ಆಯೆ ಹೀರೋ ಬತ್ತು ಒಂಜಿ ದೊಂದಿ ಬತ್ತೊಂದು ಬರ್ಪಿ ಬತ್ತೊಂದು ಬತ್ತು ಕಾಡಿಡು ಅನ್ನಾಗ ದೊಂದಿ ತೆಕ್ಕುಂಡು ಸಡನ್ ಆಗಿ ಕೋಡಿಗೆ ಉಂಡು ಇದು ಕೈತರ ಬರೊಂದು ಗಗ್ಗರದ ಶಬ್ದ ಗಿಂಡು ಪ್ರತಿ ಒಂಜಿ ಆಯಸೆಲ್ಲ ಗಗ್ಗರದ ಶಬ್ದ ಗಿಂಡು ಇದು ಭೂತನ್ ತೂದು ಪಿರ್ಚಿ ಹಿಡ್ದು ಲಕ್ಕುನು ಪೂರ ಉಂಡು ಮಸ್ತ್ ಭಾರಿ ಖುಷಿ ಆಪುಂಡು ತೂವನ ಯಾನು ಜಾಸ್ತಿ ಪಿಕ್ಚರ್ಲೇನು ಪೂರ ಯಾನು ಥಿಯೇಟರ್ ಇಡ್ಬೋದು ತೂಪಿನೇ ಇಜ್ಜಿದ ಪಂಡ ಪ್ರತಿಯೊಂಜಿ ಪಿಕ್ಚರ್ಲ ಅಂದು ಒಂಜಿ ಹೀರೋಯಿನ್ ಪಾಪದಾಲ್ ಹೀರೋ ರಿಚ್ ಇಜ್ಜಿಂಡ ಅವು ಅಂಚಿ ಇಂಚ ಆದಪ್ಪುಂಡು ಇಜ್ಜಿಂಡ ಇಲ್ಲದಾಕ್ಲು ಒತ್ತೊಂದು ಹೆಚ್ಚಿ ಲವ್ ಗಿವ್ ಇಂಚಿನ ಉಂದುವೇ ಪೂರ ಕತೆ ಇಜ್ಜಿಂಡ ರಾಮಾಯಣ ಮಹಾಭಾರತದ ಒಂತೊಂತೆ ಕಂಡು ಮೆತ್ತದು ಅವೇನು ಒಂಚೂರು ಚೇಂಜ್ ಮಾಡ್ತದೆ ಅವೇನು ಒಂಜಿ ಮಲ್ಲ ಪಿಕ್ಚರ್ ಮಾಡ್ತದೆ ನೋಡ್ಬೇಕು ಎತ್ತ ಪಿಕ್ಚರ್ ರೈಸದ ಅಂಚಿನ ಅಂಚ ಇಂಕ ಅವು ಆತೊಂಜಿ ಇಷ್ಟೇನೆ ಅಭಿಜ ಎಂತು ಟಿ ವಿಡ್ ಬರ್ಪುಂಡು ಅವೇನು ಬೊಕ್ಕ ತೂದು ನಂಗೆ ಇಷ್ಟ ಇಜ್ಜಿಂದನ ಟಿ ವಿನ ಬಂದ್ ಮಲ್ತು ಬೇರೆ ಆಪುಂಡು ಥಿಯೇಟರ್ ಲಕ್ಕದ ಬೇರೆ ಅಭಿಜತ್ತ ಐಕೊಡ್ದು ಮಂಚಿ ಪೋಪುನು ಇಜ್ಜಿ ಅಂಡ ಈ ಪಿಕ್ಚರ್ ಅಂತ ಹೇಳುದಕ್ಕೆ ತೂವೊಡಂದೇನತ್ತು ಮಸ್ತ್ ಆಸೆ ಆದಿತ್ತು ಜಂಗ್ಲ ಮರಣಿ ಪೋದು ತೂದಲ ಬತ್ತ ನವಿನ ಕತೆ ಅನ್ಕಿಲ್ಡ ಪನ್ಪುಜಿ ತಮ್ಮನ ಕತೆ ಪಂದ್ರೆ ಬಲ್ಲಿ ನಮ್ಮ ಅವೊಂಜಿ ನಮ್ಮ ಅವಳು ಪೂದಿ ತೋಡು ನಮ್ಮ ತುಳುನಾಡುದ ಈ ಬೇತೆ ಪಿಕ್ಚರ್ಲೆಡ್ ಪೂರ ನಮ್ಮ ತೂದುಪ್ಪ ಒಂಜ ಕಂಬಳದ ಬತ್ತು ಇಜಿನ ಯಕ್ಷಗಾನದ ಬಗ್ಗೆ ಬರ್ಪು ಆಂಡ ಮೂಲ ಒಂದು ಮಾತ್ರ ಅತ್ತು ಪೂರ ತುಳುನಾಡು ದಾದ ಪೂರ ಉಂಡು ಅವು ಪೂರ ಆ ಒಂಜಿ ಪಿಕ್ಚರ್ ನಮ್ಮ ತೂವಲಿ ಪಂಡ ಕೆಲವರಿಗೆ ಖುಷಿಲ ಅದು ಪಂಡ ಕೆಲವು ಈ ಭೂತ ದೈವ ದೇವರನ್ನ ಬಗ್ಗೆ ಗೊತ್ತಿಜ್ಜನ ಪಂಡ ಈ ಬ್ಯಾಂಗ್ಳೂರ್ದಂಚಿ ಬೇತೆ ಪೇಟೆದಂಚಿದಾಗಲಿ ಗೊತ್ತು ಪೂಜೆ ನಮ್ಮ ತುಳುನಾಡು ಬಂದ ಬೇತೆ ಕಡೆ ಇಟ್ಟು ಅಂತ ಇತ್ತೆ ಯಕ್ಷಗಾನ ಅಂತೆ ಫೇಮಸ್ ಆಗ್ತದೆ ಅಂಚೆ ಹಾಕಲು ಒಂದು ಭೂತಗೋಲ ಒಂದು ಯಕ್ಷಗಾನ ಕೆಲವರು ಅಂಚೆನೆ ಅನ್ಪೇರು ಯಕ್ಷಗಾನ ಭಾರಿ ಶೋಕಿತ್ತು ನಂದು ಅವು ಯಕ್ಷಗಾನಗಳ ಒಂಥರ ಆಯ್ತಾ ಡ್ರೆಸ್ಡ್ ಪನಿಟ್ಟು ಸಾಮ್ಯತೆ ಉಪ್ಪು ಬೇತೆ ಅವು ದೈವಲು ಬೇತೆ ಯಕ್ಷಗಾನ ಒಂಜಿ ನಂಗೆ ಖುಷಿ ಒಂಜಿ ಮಲ್ಪುಂಡು ಯಕ್ಷಗಾನ ಭೂತಲೆದ ಪೂರ ಮಲ್ಪುವೆರು ಅಂಚ నేను ಪನ್ಪುಂಡು ಏತ್ ಜನ ನಿನ್ನ ಪಿಕ್ಚರ್ನ ಪೂರ ಥಿಯೇಟರ್ ತೂತಾರ ದಯಮಲ್ತು ಮಲ್ಲೆ ಪಂಡ ಟಿ ವಿಡ್ಲ ಬರಿಯರ ಚಾನ್ಸ್ ಉಂಡು ಮಸ್ತ್ ಸಮಯ ಅದು ಐಕ್ ದುಂಬೆ ನಮ್ಮ ಥಿಯೇಟರ್ ತೂಪುನ ಒಂಜಿ ಖುಷಿಯೇ ಬೇತೆ ಆಯ್ತಾ ಸೌಂಡ್ ಪೂರ ನಂಗೆ ಟಿ ವಿಡ್ ಅಂಚಿನ ಪೂರ ಖುಷಿ ಐಕ್ ಕೂಡ ಥಿಯೇಟರ್ ಡೇ ಪೋದ ತೂಲಿ ನಂದು ಅನ್ಕೇನು ಬೊಕ್ಕಲ ಒಂಜಿ ಪ್ಲಸ್ ಪಾಯಿಂಟ್ ದಾದ ಗೊತ್ತುಂಡು ನಂಗೆ ಒವ್ವಾನ್ಲ ಒಂಜಿ ಪಿಕ್ಚರ್ ಒಂಜ ಇಂಟರ್ವಲ್ ಬೋರ್ ಆಪುಂಡು ಇಂಟರ್ವಲ್ ಮುಟ್ಟ ಇಜ್ಜಿಂಡ ಐಡ್ದು ಬೊಕ್ಕ ಬೋರ್ ಆಪುಂಡು ಅಂಡ ನೆಟ್ಟು ಓಲ್ಪಲ ನಂಗೆ ಬೋರ್ ಆಪುಜಿ ಒಂಜಿ ರಡ್ಡು ನಿಮಿಷದ ಪಾತ್ರ ಉಲ್ಸಣ್ಣ ಆತು ಶೋಕು ನಂಗೆ ನೆನಪುಡು ಉಂಡು ಜನ ಕೆಲವು ಗಂಟೆಗಟ್ಟಲೆ ಪಾತ್ರ ಮಲ್ತು ಅಕ್ಲನ ಪುದರ ಉಲ್ಲ ನೆನಪು ಪಾತ್ರ ನೆನಪು ಅಂಡ ನೆಟ್ಟು ಒಂಜಿ ರಡ್ಡು ನಿಮಿಷದ ಪಾತ್ರ ಅಲ್ಲ ಬತ್ತು ಪೋಪುನ ಅವಳ ಆತು ಶೋಕು ನಂಗೆ ಆತು ಪುರ್ಲು ನೆನಪಾಪುಂಡು ಬೊಕ್ಕ ಈ ತುಳುನಾಡಿದ ಪೂರಾ ಕಲಾವಿದರು ಇತ್ತಾರೆ ಇಟ್ಟು ಸಾಧಾರಣ ಹೆಚ್ಚಿನ ಕಲಾವಿದರು ಪೂರ ಇತ್ತಾರೆ ಅಗ್ಲೇನು ಬಲಿ ಬಲೆ ತೆಲಿಪಾಲೆಡ್ ಪೂರ ತೂದಿತ್ತೆ ಆಯ್ತು ಕೆಲವರು ಪೂರ ಅಂತೆ ಅಪ್ಪಗ ಪೂರ ಅಂತೆ ಓವರ್ ಆ್ಯಕ್ಟ್ ಪೂರ ಮಲ್ತೋಯ್ತಾರೆ ಖುಷಿ ಅವನಿದ್ದಾನೆ ಅಂಡ ನೆಟ್ಟು ಮಾತ್ರ ಅಕ್ಲ ಭಾರಿ ಶೋಕದ ಪಂಚಿಂಗ್ ಡೈಲಾಗ್ ಮಲ್ಪೇರು ಕೆಲವರು ಪಂಡ ಇನ್ಸ್ಟೆಂಟ್ ಅದು ಅವಳು ಅವಳೇ ಮಲ್ತೋಯ್ತಾರೆ ಬೊಕ್ಕ ಕಮಲಕ್ಕ ಪಾಠ ಪಾಡ್ದಿನಾರ್ ಪಂಡ ಹೀರೋನ ಅಪ್ಪೆ ಪಾಠ ಪಾಡ್ದಿನ ಮಾನಸಿ ಪಂಡ ನಮ್ಮ ಅಂತ ಯೂಟ್ಯೂಬ್ ಪೂರ ಆರೇನು ತೂಂದುಲ್ಲ ಆರ್ನ ಪದ್ಯ ಪೂರ ಕೇನೊಂದುಲ್ಲ ವಾಟ್ಸಪ್ ಪೂರ ಆರ್ನ ಪದ್ಯ ಪೂರ ಬತ್ತೊಂದಿತ್ತಂದು ಆರು ಏತು ಪೊರ್ಲು ಮಲ್ತೆಂದು ತೂಪಿನಗ್ಲೆ ಗಯ್ಯಾಳಿ ಪುಂಜು ನಿರೊಂದೇ ಉಂಡು ಬೊಚ್ಚಾಂದಿನ ಅಂಚ ಇಂಚ ಆಂಡ ಒಂಜಿ ಅಪ್ಪೆ ನನ್ಪುನಾಲು ಒಂಜಿ ಅಲ್ಲಿ ಒಂಜಿ ಮೋಕೆ ಇಪ್ಪುನು ಜೋಕುಲ್ದ ಆ ಮಗಟ್ಟ ಮೋಕೆ ಇಪ್ಪುನು ಮಗೆ ಒಂಜಿ ಖಾಲಿ ಪೊಲ್ಲಿ ತೂ ಸೇರ್ದು ಹಾಳಾಪೆ ಅತ್ತ ಒಂಜಿ ಬೇಜಾರು ನಿರೊಂದೇ ಇಪ್ಪುವಲ್ಲ ಅವ ಸಹಜ ಮಾತ ಅಪ್ಪೆಲ್ಲೇ ನಂಗೆ ಉಂದು ಅಂಚ ಆಂಡ ಕೆಲವರಿಗೆ ಅತಿ ಇಷ್ಟ ಆಪುಜಿ ದಾದ ನೀರೊಂದು ಇಪ್ಪುಂಡು ಬೊಡ್ಚಂದನೆ ನೀರೊಂದು ಜಾಸ್ತಿ ಪದಕ್ಕೂ ಪೂರ ತುಳುನಾಡು ಏತ್ ಪೂರ ನೆರ್ಪೇರು ಪೂರ ಆ ನೆರ್ಪುನ ಪದ ಪೂರ ಉಂಡೈಟ್ ಅಂಚ ಅವು ಅವುಲ ನಂಕದಲ್ಲ ಆತೊಂಜಿ ಅಸಹ್ಯ ಅಂದ ಆಪುಜಿ ಅಂಚಿನ ನೆರ್ಪುನ ಪದಲ ನೆಕ್ಸ್ಟ್ ಆತೆ ಅತ್ತು ಕೂಡ ಅಕ್ಲು ಉಂಡು ಮತ್ತಿರ್ನ ಉಂಡು ಪೂರ ಕೆಲವೊಂಜಿ ಕಡೆ ನಂಗೆ ಡಬಲ್ ಮೀನಿಂಗ್ ಒಂದೇ ಆಪುಂಡು ಆಂಡ ಅವು ಡಬಲ್ ಮೀನಿಂಗ್ ಲೆಕ್ಕನೇ ಆಪುಜಿ ದಾಯೆ ಆ ಟೈಮ್ಡ್ ಅವು ಸರಿಯಾದ ಪೋಪುಂಡು ಅಂಚ ನಂಗೆ ಆತೊಂಜಿ ಅಸಹ್ಯ ಅಂದಲ ಆಪುಜಿ ಕನ್ನಡ ಪೂರ ಕೆಲವು ಮಸ್ತಿ ಅಂತೂತೆ ಡಬಲ್ ಮೀನಿಂಗ್ ಅಂದ್ರೆ ಜೋಕ್ಲೆಗ್ಲ ಅರ್ಥ ಆಪುನ ಅಂಚಿನ ಒಂಜಿ ಕೆಲವು ಪೂರ ಡಬಲ್ ಮೀನಿಂಗ್ ಉಪ್ಪುಂಡು ಅಂದ್ ನಂಗೆ ಅವತ್ತೊಂಜಿ ಗಲೀಜಿಂದ ಆಪುಜಿ ಆ ಸಮಯಕ್ಕೂ ಸರಿಯಾದ ಹೊಂದೊಂದು ಪೋಪುಂಡು ಅಂಚ ಅವುಲ ಖುಷಿ ಆಪುಂಡು ಎಂಕ್ ಬೊಕ್ಕ ಈ ಆಯ್ನಾತ್ ನಮ್ಮ ನಮ್ಮ ಕಲಾವಿದರನ್ನು ಪ್ರೋತ್ಸಾಹ ಕೊರೊಡು ಯಾವ್ದು ಎನ್ನಲ ತಪ್ಪು ಏನ್ ಪಂಡ ಥಿಯೇಟರ್ ಪೋದು ತೂವೊಡು ಪ್ರತಿಯೊಂಜಿ ನಮ್ಮ ಪಿಕ್ಚರ್ಲಿ ಪಂಡ ಕನ್ನಡ ಇತ್ತು ಹಿಡ್ದಾರ ತುಳುನಾಡ್ದ ಸಂಸ್ಕೃತಿ ಅಂಡಲ ಪೂರ್ತಿ ಕನ್ನಡ ಒಂಜಿ ಮೀಡಿಯೇಟ್ ತುಳುಟು ಪಾತೆರ್ನ ಪೂರ ಉಂಡು ಅಂಡ ಐಕ್ ಸಬ್ ಟೈಟಲ್ ಪೂರ ಕೊಡ್ತೇವೆ ಅಂಚ ದಾಲ ಕಷ್ಟ ಆಪುಜಿ ಬೊಕ್ಕ ಅವೆನ್ ತೂದಾನಗನೆ ನಂಗೆ ಅರ್ಥ ಆಪುಂಡು ಆ ಪಿಕ್ಚರ್ ತೂನಗನೆ ಅಂಚ ಅವೆನ್ ತೂವೊಡು ಯಾನ್ ದಿಗಲ್ಡ ಕೇನುಂಡು ಆತೆರ್ಲ ನೆನಪೋದು ತೂಲಿ ನಮ್ಮಂಜಿ ಪಂಡ ಈ ಶತಮಾನದ ಮಂಗಲಿಂದ ಆಪುಂಡು ಎಂಕ್ ಗೊತ್ತಿಜ್ಜಿ ಬೇತೆ ಪಂಡ ಎಂಕ್ ಮಾತ್ರ ಮಸ್ತ್ ಇಷ್ಟ ಆಪುಂಡು ಇಂಕ್ಲೆ ಪಂಡ ಎಲ್ಲಿ ಇರ್ದೆ ಈ ಭೂತಕೋಲ ನೆನ್ ಪೂರ ತೂದು ಅಭ್ಯಾಸ ಉಂಡು ಬೊಕ್ಕ ದೈವಲೆ ಕಾಣಿಕೊಂಡು ನನ್ಪುನಲ ಉಂಡು ಐಟ್ ನಂಕ್ ಅವನ್ ನಂಜಿ ತೋಯಲಿ ಕೆಲವರು ಪೂರ ಮಕ್ಕರ್ ಮಲ್ಪುವೆರತ್ತ ಭೂತ ದೇವೆರ್ ಪಂಡುದು ಆಂಡ ಅಕ್ಲೆಗ್ಲ ಇನ್ ತೂವನಗ ಒಂಜಿ ಎಂಚಿನ ದೇವೆರ್ನ ಪವರ್ ಉಂಡು ನನ್ಪುನ ಗೊತ್ತಾಪುಂಡು ಅವೆನ್ ಬೊಕ್ಕ ಮಾತೆರ್ಲ ಮಲ್ಪೆರೆ ಆಪುಜಿ ಮುಲ್ಪ ಮಸ್ತ್ ಜನ ಈ ಪಿಕ್ಚರ್ ತೂದುಪ್ಪರ್ ಆಂಡ ಏರ್ ಪೂರ ತೂತೆರ್ ದಯಮಲ್ತ್ ಕಮೆಂಟ್ ಮಲ್ಪುಲೆ ಉಂದು ನವಿಲ್ ಬಾರಿ ಅರೆದ್ದೊಂದುಂಡು ಯಾನ್ ಮುಲ್ಪ ಕಂಡದಲ್ಪಲ್ಲೆ ಆಂಡ ಬೊಕೊಂಜಿ ಪಂಡ ಈ ಭೂತಕೋಲ ಕಟ್ಟುನಕುಲು ನಿರ್ದಿಷ್ಟ ಜನಾಂಗದಕುಲು ಪಂಡ ಮಾತೆರ್ಲ ಇಂಕ್ ಕಟ್ಟೆರೆ ಆಪುಜಿ ಬೇತೆ ಬೇತೆ ಬುತ್ತುಲಿ ಬೇತೆ ಬೇತೆ ಪಂಡ ಕಲ್ಲುರ್ಟಿ ಪಂಜುರ್ಲಿ ಪಂಡ ನಲಿಕೆದಕುಲು ಮನ್ಪೆರ್ ಕಾಡು ಪಂಡ ಪೂರ ಕಾಡು ನನ್ನೈತೆ ನಾಡುಲ್ಲೇರು ಗೊತ್ತಿದೆ ಎಂಕಲ್ ಸರಿ ಬಟ್ ಪನೊಂದಿತ್ತೇನೆ ನಲಿಕೆದಕಲು ಬೊಕ ಈ ಹೊಸ ಭೂತ ಉಂದು ಪೂರ ಬೇತೆ ಪೂರ ಉಂಡು ಪಟ್ಟಂದೆಯ್ಯ ಪಿಲಿಚಾಮುಂಡಿ ಪೂರ ಇಂಚ ಅವೆನ್ ಪೂರ ಪರವೇರು ಕಟ್ಟುನು ಬೊಕ ಒಂಜಿ ಮಲಯಾಳ ಭೂತ ಪಂಡ ನಮ್ಮ ವಿಷ್ಣುಮೂರ್ತಿ ಮೇಲೇರಿ ಉಂಡತಿ ಅವೇನು ಕಟ್ಟುನಗಲು ಪಣಿಕ್ಕರ್ ಉಂಡು ಅಂಚ ಅವು ಬೇತೆ ಬೇತೆ ಜನಾಂಗದಲ್ಲಿ ಬೇತೆ ಬೇತೆ ಭೂತಗಳನ್ನು ಕಟ್ಟುವುದು ಅವು ಆ ಟೈಪು. ಅಂಡ ನೆಟ್ ರಿಷಬ್ ಶೆಟ್ರು ನಮ್ಮ ಶೆಟ್ರುಲ ಒಂಜಿ ಭೂತ ಕಟ್ಟುನಂಡ ಈ ಮಾತೆರೆಲ್ಲ ರೈಸದೇರ್ನು ಪನೊಲಿ ಎಂಕ್ಲು ಪಂಡ ಎಲ್ಲಿ ಇರ್ತೆ ತೂತ ಅಂಡ ಅರ್ನ ಭೂತ ಉಂಟುನಾಗ ಅವ್ಲು ಅವರ ಅಬ್ಬರದುಲ್ಲ ನಂಗೆ ಅವರ ಮೈ ಜುಮ್ ಅನ್ಪುಂಡು. ಅಂಚ ಐಕ್ ಪಂಡ ಎಂಕ್ ಖುಷಿ ಅದು ರಿವ್ಯೂ ಅತ್ತು ಉಂದೆನ್ನ ಪ್ರಾಮಾಣಿಕವಾಯಿನ ಅಭಿಪ್ರಾಯ ನಿಕುಲು ಪೂರ ತೂದಿತ್ತರ್ನ ನಿಕುಲ್ನ ಅಭಿಪ್ರಾಯ ಎಂಚ ಪನ್ಪೆ ಪಂಡ ಡಿಫ್ರೆಂಟ್ ಅದೊಂದು ಪಿಕ್ಚರೇ ಒಂಜಿ ಡಿಫ್ರೆಂಟ್ ಈತ ಮುಟ್ಟ ಈ ಟೈಪ್ ಒಂಜಿ ಪಿಕ್ಚರ್ ಕೊನೊದಿಜೆರ್ ಮಸ್ತ್ ಇಷ್ಟ ಎಂಕ್. ನೆತ್ತ ನೀತಿ ದಾದ ಪಂಡ ನಂಕ್ ಲೈಫುಡು ನೆಮ್ಮದಿ ಮುಖ್ಯನ ಅತ್ತ ಆಸ್ತಿ ಪಾಸ್ತಿ ಮುಖ್ಯನ ನಮ್ಮ ಬಹುಶಃ ದೇವರ ಪುರಕ್ಕೆ ದೇವರಿತ ಪ್ರತ್ಯಕ್ಷ ಅದು ಎರಡಲ್ಲ ನಂಗೆ ನೆಮ್ಮದಿ ಬೋಡ ಅತ್ತ ದುಡ್ಡು ಬೋಡ ನಮ್ಮ ದುಡ್ಡು ನಿಜೇನು ದಾಯಿ ಪಂಡ ದುಡ್ಡು ನೆಮ್ಮದಿ ಎತ್ತಲ ಪಡೆಯಲಿ ಅಣ್ಣ. ನಮ್ಮ ಇತ್ತೀಚಿನ ಒಂಜಿ ಪೇಪರ್ಲೆಡ್ ಪೂರ ತೂದುಪ್ಪ ಕೋಟ್ಯಾಧೀಶಿ ನೆಮ್ಮದಿ ಇಜ್ಜಂದೆ ಸುಸೈಡ್ ಮಲ್ತೊಂಡೆ ಅಂಚ ನೆಮ್ಮದಿಯಿಂದ ಇತ್ತನ್ನ ನಂಗೆ ದುಡ್ಡು ಪೂರ ಎತ್ತಿಲೆ ಕಣತ್ತ. ಅಂಚ ಅವಿನೊಂಜಿ ಅವಿನೊಂಜಿ ಕರೆಕ್ಟ್ ಅದು ಬಾರಿ ಶೋಕುಡು ತೆರಿಪಾದೆರ್. ಅಂಚ ಮುಖ್ಯವಾದ ಯಾನ್ ಇತ್ತೆ ನಿಗಲ್ಡಗೇನು ನಿಗಲು ನೆಮ್ಮದಿ ಮುಖ್ಯ ಅನ್ಪರ ಅತ್ತ ಆಸ್ತಿ ಪಾಸ್ತಿ ಮುಖ್ಯ ಅನ್ಪರ ನಿಗಲ್ನ ಒಪಿನಿಯನ್ ದಯ ಮಲ್ತ ಪನ್ನೆ. ಅಂಚೆ ನಿಗಲು ದಯ ಮಲ್ತದೆ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತನ್ನೆ. ನಿಗಲು ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತಾರೆ ನಿಗ್ಲು ಒಂಜಿ ಒಂಜಿ ಹುರುಪು ಬತ್ತಿಲೆಕ ಒಂಜಿ ಪ್ರೋತ್ಸಾಹ ಕೊರ್ಲೆಕ ಮಸ್ತ್ ಜನ ತೂಪಾರು ಆಂಡ ಸಬ್ಸ್ಕ್ರೈಬ್ ಮಲ್ತೊಂಜಾರು. ಪ್ಲೀಸ್ ಒಂಜಿ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಬೊಕ ಎಂಕ್ಲೆನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ. ನಮಸ್ಕಾರ.